ಇತ್ತೆ ಬಸ್ ಕುಲ್ಲೊಂದು ಕೆಎಸ್ಆರ್ಟಿಸಿ. ಉಲೈ ಪೋಯಿ ಬೋದ ಲಟ್ಟು ಮಾತ್ರ. ಸಾರ್ ಬೊಕ ಸಾ. Hi guys, welcome back to my YouTube channel. ಬೊಕ ಮಾತ ಎಂಚಲ್ಲರ್? ಯಾನ್ ತುಲ ಇತ್ತೆ ರೆಡಿ ಆದ್ ಪಂಡ ಆ ಪೊಲನಿಗ್ ಪೋಂದುಲ್ಲೆ ಅಂಚಿತ್ತೆ. ಇನ್ನೆಂತು ರಜೆ ಅಲ್ಲ, ಬೊಕ ಶುಕ್ರವಾರ ಎಡ್ಡೆ ದಿನ ಅಂಚಾದ್ ಪಿದಡೊಂದುಲ್ಲೆ. ಬೊಕ ತುಲೆ ಅಣ್ಣ ಕೊಡ್ತೀನಿ ತುಲೆ. ನನ್ನ ಎಟ್ಟೆ ಪಾತೆರಲಿ ಜನ ದಂಡು ಕೆಂಚ ಕೆಂಡು ಗೊತ್ತಿಚೆಂಕ್ ಅಂಚಿತೆ ಬಲೆ ಪೋಯ್ಲೆ ಠಾಂಡ್. ಬುಕ ಡೆಮುಟ ಪೋಡು ತೆಂಚ ಕರ ಪೋದು. ಬುಕ ನನ ಅಲ್ಪ ತಿಕ್ಕುವೆ. ಇತ್ತೆ ಬಸ್ ಕುಲ್ಲೊಂದು ಕೆಎಸ್ಆರ್ಟಿಸಿ. ಫ್ರೆಂಡ್ ನಾನು ಅಲ್ಪ ಅಡ್ಡೆ ಬರ್ಪಲ್ಲ ಅಲ್ಲ, ಅಲ್ಪ ಲೆಕ್ಕ ಇತ್ತಲ್ಲ ಅಲ್ಲಿ ಬಿಸಿಲು. ಅಂಚಿತೆ ಆ್ಯಂಪ್ ಪೋಂದಿಲ್ಲ ನಾನು ಅಲ್ಪ. ಯಾನ್ ಇನ್ನೆ ಲೇಟ್ ಆನಂದು, ಚೂರು ಲೇಟ್ ಆಂಡ್ ಬಂದ್ರೆ ಅವ್ನು ಬರ್ತೀನಿ ನನಗೆ ತಂಡ ಗೊತ್ತಿಚ್ಚೆ. ನಾನು ತಿಕ್ಕ ಬೋ ಸೆಕೆ ಟಾವೊಂದಿಚ್ಚಿ ಬಸ್ ಇಡಲ್ಲ. ಅಲ್ಪ ಪರಕ್ಕೆ ಪೆಟ್ಟ ಖಾಲಿ ಬಸ್, ಖಾಲಿ. ಕೆಲವು ಜನನೇ ಹೆಚ್ಚು. ಪೊಲನಿ ರಶ್ ಮೂಲಜಿ ಬಾಲೆಲ್ಲ ಫ್ರೆಂಡ್ ಬರ್ತದೆ. ಅಪ್ಪುಜಿ ರಶ್. ಫೈನಲಿ ನಮ್ಮ ಪೊಲಲಿಗೆ ಮೂಲಕ್ಕೆ ಬೋ ಬೆಗರ್ತ ಇತ್ತು ಪೋಂಡು. ರಶ್ ಎಂಚು ನಿತ್ತು ನನ್ನ ಫೋನಾಗ ಬಸ್ ಎಂಚ ಅದು ಗೊತ್ತಿದೆ. ಒಟ್ಟು ಬಲೆ ಉಲೈ ಪೋಯಿ ನಮ್ಮ ಬನ್ನಗ ಲೇಟ್, ಒಂಜಿ ಗಂಟೆ ಮಾಡುದು. ಇದು ಮುಲ್ಪನಿದಾನ ಉಲೈ ತುಂಬಿದೆ. ಬೋ ತೂನು ದೇವಸ್ಥಾನದ ಬತ್ತ ಉಲೈ ಪೋಯಿ ಬೋ ಲಟ್ಟು ಮಾತ್ರ ಆಪುಜಿ. ನೀವು ಲೈಟ್ ಎಂಚುಂಡತ ಬಲೆ. ಕಾರ್ ದೇವರ ದರ್ಶನ ಮಂತ್ ಬತ್ತ ಅದು ವಿಡಿಯೋ ಮಂತ್ ಅದು ಬೂಚ ಟಾಪುಜಿ. ದೇವರೆಲ್ಲ ಸಮತ ಎರಡು ಬಾಳ ಶೋಕ್ ಆತೇರೆ. ಆ ಅಂಚ ನನ್ನದು ಅಂಚ ಯಾವ ಅನ್ಸುತ್ತೆ ನನ್ನ ಒಂದು ಬಾತ್ ಜನ ಇಲ್ಲ. ನನ್ನ ಹೋಲ್ತಿಕ್ಕೊಂಡು ತುಲಿ ಫುಲ್ ಲೈನ್ ಅದು ತುಲಿಕೊಂಡಾಗ ನನ್ನ ಪೂಜೆ ಕೈ ಮುಗಿದ್ ಬರ್ಪ. ನಮ್ಮ ಒಂಜಿ ಇಂದು ಪುರ ದೇವರ ಪುರ ಕೈ ಮುಗಿத்து ಬತ್ತ. ಕಲ್ಪ ದೀಪ ತೆರಿತ್ತೆ. ನಮ್ಮ ಕೊಂಜಿ ದೇವರ ಬಾಗಿ ತಿಕ್ಕ ಬೇಲೆ ಐತ. ಪಿರಚು ರಡ್ಡೆ ಕಾಲನ ಪಿರ ಪೋಡು ದೀಪ ಹಾಕು ಬೈತ. ಒಣಕ್ಕೆ ಲೈನ್ ಬೈ ಈ ಸಲ ಒಣಕ್ಕೆ ಯಾಕೆ ಜನ ಮಸ್ತ್ ಫುಲ್ ಲೈನ್ ಉಂಡು ಫುಲ್. ಪೊಪ್ಪನ ಒಂದಿಜ್ಜಿ ಆತ್ ಜನ ಒಂದಿಜ್ಜಿ. ಓ ಇದೊಂಬುಗಳ ಜೋರು ಬಡಲ ಉಂಡು. ಯಾವ ದೇವರ ಪದ ತಿಂತಾರ ಸ್ವಲ್ಪ ಸಂತ ದರ್ಡನ ಬೋಡು ದರ್ಡನ ಬೋಡು. ಫಸ್ಟ್ ಸಂತ ಬುಕ್ಕ ಪೋಯಿದ್ದೆ. ಲೈನ್ ತುಲಿ ರಡ್ ರಡ್ ಲೈನ್ ಅಂಡಿತ್ತು ತುಲಿ ಕಡೆ ಇತ್ತು. ರಡ್ ರಡ್ ಬಂದು ಬಾರ್ತೇರೆ ಎಂಚ ಇಂಚ ಅಲ್ಪ ಗುಜ್ಜೆ ಒಣಸು ಸಾರು ಬೊಕ ಸಾ ಬಡ ಒಂದು ಜೋರು ಒಣಸು. ತುಲೆ ಒಣಸು ಪೂರ ಮಂತ್ ಬತ್ತ. ಬಾರಿ ಶೋಕುದ ಒಣಸು ಅದು. ಬಂಜಿ ಗಟ್ಟಿ ಆಂಡ್ ಬಡಲ ಒಂದಿತ್ತುಂಡು. ಇತ್ತೆ ನನ ಅಂಚಿ ಪೋಯಿ ತುಲೆ ಪೋಪು ತುಲೆ. ಇತ್ತೆ ಚೂರು ಜನ ಕಮ್ಮಿ ಆಯ್ರಿತ್ತ ಕುಳ್ಳುಗ ನಮ್ಮ ಬತ್ತದು. ತುಲೆ ಪಿರ ಬತ್ತಿನ್ನೆ ದೇವಸ್ಥಾನ ದಾಯೆಪಂಡ ಎಕಡೆ ಸಮ ಇಜ್ಜಿ, ಮಸ್ತ್ ಜನಲ ಇತ್ತೆರ್. ಇತ್ತೆ ತುಲೆ ಚೂರು ಖಾಲಿ ಖಾಲಿ ಉಂಡು. ಅದೇ ದೊಂಬುಡು ಆವೊಂದುಲ ಇಜ್ಜಿ, ತೋಜೊಂದುಲ ಇಜ್ಜಿ. ಅಂಚ ತೂದು ಪೋಯಿಂದು ಬತ್ತಿನಿ ದೇವಸ್ಥಾನದಲೈ. ಬಾರಿ ಶೋಕು ಆಪುಂಡು ಕುಲೋಂತೆರೆ. ಅಂಚಾದ್ ಉಲಾಯಿ ಪೋಯೆರೆ ಇಜ್ಜಿ ಇತ್ತೆ, ದಾಯೆ ಪಂಡ ದೇವೆರೆನ್ ತೂಯೆರೆ ಇಜ್ಜಿ ಚೆನ್ನ ಬಯ್ಯಗೆ. ಅಂಚಾದ್ ಇತ್ತೆ ನನ ಚೂರು ಫೋಟೋ ಪೂರ ದೆತ್ತುದು ಬುಕ್ಕ ಪೋಯಿ. ತುಲೆ ದೇವಸ್ಥಾನದ ಮಾಡೆಲ್ ತುಲೆ ಇಂಚ ಉಂಡು. ಪೊಲಲಿ ಫುಲ್ ತೋಜಿಪಾದೆರ್ ನೆಟ್ಟ್ ಶೋಕುಂಡು ಬಾರಿ. ತುಲೆ ಮುಲ್ಪ ಪೂರ ಆಂಡ್. ನನ ಪಿದಡುನಿ ಅಂದ್ ನನ ಸಂತೆ ಪೂರ ತೂಕ. ಈತ್ ಪೊರ್ತು ದೊಂಬು ಚೂರು ಪೋವಡ್ ಪಂದ್ ಮುಲ್ಪ ಕುಲ್ಲುದು ಉಂದು ಸೆಲ್ಫಿ ಪೂರ ದೆತ್ತೀನಿ. ಇಂದು ಎನ್ನ ಫ್ರೆಂಡ್ ಯಶಸ್ವಿನಿ. ಅಂಚಾದ್ ನನ ಪೋಯಿ ಬಲೆ. ನನ ಚಪ್ಪಲ್ ಪಾಡ್ರೆ ಪೋಯಿ ಇತ್ತೆ ಕಾರ್ ಬೆಚ್ಚ ಬೆಚ್ಚ ಆವೊಂದುಂಡು ಈ ದೊಂಬುಗು ಇತ್ತೆ ಯಾನ್ ಚಪ್ಪಲ್ ಪಾಡ್ದ್ ಬರ್ಕ ಅಂಚಾದ್ ಪೋದು ಅಲ್ಪ ಒಲ್ಪ ದೀತೆನ ಗೊತ್ತಿಜ್ಜಿ ಆನಿಲ ಅಂಚೆನೆ ಚಪ್ಪಲ್ ಪಾಡ್ದ್ ದೀದ್ ಪೋದಿತ್ತೆ ಪೊಸ ಚಪ್ಪಲ್ ಪಾಡ್ದ್ ಪೋತೀನಿ ಅವ್ಲ ಏರೋ ಕಂಡುದೀನಿ ಐಡ್ದ್ ಬೊಕ ಇತ್ತೆ ಪರತೆ ಚಪ್ಪಲ್ ಪಾಡೊಂದು ಬೈದೆ ಇನಿ ಅವು ಇತ್ತೆ ನೆನಪಾವೊಂದುಂಡು ಎಂಕ್ ಇತ್ತೆ ಬಲೆ ಸಂತೆ ತೂಕ ಸಂತೆ ದಾಲ ಇಜ್ಜಿ ತೋಜೊಂದೇ ಇಜ್ಜಿ ದಾದನ ಗೊತ್ತಿಜ್ಜಿ ಖಾಲಿ ನಾಲೈನ್ ಸಂತೆ ಉಂಡು ನಿಕ್ಲೆಗ್ ತೋಜ್ಪಾವೆ. ತೂಲೆ ಸಂತೆ ಖಾಲಿ ಈತೆ ಇಪ್ಪುನಿ ನಾಲೈನ್ ನನ ಬರೊಡು ತೋಜೊಡು ಚೆಂಡ್ ಆಯಿ ಬೊಕ್ಕ ತೂಲೆ ದಾಲ ಇಜ್ಜಿ. ತೂಲೆ ನನ ಚೆಂಡಿಗೆ ತೋಜೊಡು ಬರ್ಪುನಿ ಸಂತೆ ಪೂರ ಆನಿ ಪೂರ ಏತ್ ಸಂತೆ ಇತ್ತ್ಂಡ್. ತೂಲೆ ಜ್ಯೂಸ್ ಬರೊಂದು ಬಾಜನಗ್ ಎಡ್ಡೆ ಆಪುಂಡು ಯಾನ್ ಓಡೆ ಬಲಂದೇನೆ ಬರ್ಪುನು ಖುಷಿ ಆಪುಂಡು ಇತ್ತೆ ಪರ್ನಗ. ಎಡ್ಡೆ ಆಪುಂಡು. ತೂಲೆ ಬಚ್ಚಂಗಾಯಿ ದೆತ್ತೊಂಡ 30 ರೂಪಾಯಿಗೆ ಈತ್ ಚೂರು ಬಚ್ಚಂಗಾಯಿಗೆ ಇಂಚಿನ ಅವಸ್ಥೆ. ತೂಲೆ ಬಚ್ಚಂಗಾಯಿ ತೂಲೆ 30 ರೂಪಾಯಿದ ಬಚ್ಚಂಗಾಯಿ ತುಳು ನಮ ಒಂಜಿ ದೆತ್ತೊಂದೊಲಿತ್ತೆ ರೆಡಿಯೇ ತೂಲೆ ಇತ್ತೆ ನನ ತಿನ್ಕ ಎಡ್ಡೆ ಎಡ್ಡೆ ಆಪುಂಡು ಈ ದುಂಬುಗು ಅಂತೂ ಎಡ್ಡೆ ಆಪುಂಡು ಸಂಪತ್ ಅಂಚೋಸ್ಕರ. ಇಡೆ ಬತ್ತೆ ಇತ್ತೆ ಅಂಪು ಚೈನ್ ಪೂರ ಉಂಡು ಅವು ಎನ್ನ ಫ್ರೆಂಡ್ನ ದೊಡ್ಡಗ್ ಬೋರ್ಡಿಗೆ ಅಂಚ ಅಲ್ದೆ ತೊಂದರೆ ಬತ್ತಲ್ ರೇಟ್ ಪೂರ ತೂನಗ ಬೈಪೊಡು ಅಂಚ ರೇಟ್ ಉಂಡು. ತೂಲೆ ಕಾಲ್ನೆಕ್ ಏತ್ ಅಜ್ಪ ರೂಪಾಯಿಗೆ ಈತ್ ದಾಲ ಇಜ್ಜಿ ತೂಲೆ ಅತ್ ದಾಲ ಸೋಕಿಜ್ಜಿ ತೂಲೆ ಪೊಕ್ಕಡೆ ಬೊರ್ಚವು ದೆತೊನ್ನ ಬೊರ್ಚಿ ಪಂಡಲ್ ದಾಲ ಇಜ್ಜಿ ಒಂಜಿ ಚೈನ್ಗ್ ಖಾಲಿ ಇಂದುವೆ ಇಪ್ಪುನಿ ಮಾತಿಕಡ್ಲ ತೂಲೆ ಅಂಚಿಲ ಅವೇ ಉಂಡು. ತೂಲೆ ಎಂಚಿನ ರೇಟ್ ತೂಲೆ ಈತ್ ಚೂರು ನೆಕ್ ಈತ್ ಎಲ್ಯ ನೆಕ್ ಚೈನ್ಗ್ ಐಡ್ದ್ ನಮ ಇಂಚನೆ ದೆತೊನೊಲಿ ತೂಲೆ ಮುಲ್ಪ ನೆಕ್ಕ್ 300 ರೂಪಾಯಿಗೆ ದಾದ 300 ರೂಪಾಯಿ ದೇವರೇ ಪೂರ ಹೂವೆ ಸಂತೆ ಬೇತೆ ದಾಲ ಇಜ್ಜಿ ಸೇಮ್ ಮಾತಲ ಪ್ರೆಚನೆ ಇಜ್ಜಿ. ತೂಲೆ ಆ ಚೈನ್ ದೆತೊಂಜಲ್ ದಾಯೆ ಪಂಡ ರೇಟ್ ಅಂಚೆನೆ ಉಂಡು ಪೊಕ್ಕಡೆ ದಾಯೆ ಅಂಚಿ ಪೋಯಿ ಇತ್ತೆ ನನ ಅಂಚಿ ತೂಕ ಪೋಯಿ ಲೇಟ್ಲ ಆವೊಂದು ಬತ್ತುಂಡು ಇತ್ತೆ ಪೋಯಿ ಅಂಡ್ ನನ ಪೋಯಿ ತೂಲೆ ಸಂತೆ ದಾಲ ಇಜ್ಜಿ ಒಂಜಿ ನಾಲೈನ್ ಉಂಡು ಆತೆ ನನ ತೋಡ್ಲ ಅಂಚೆಡ್ದ್ ಬೊಕ ಅಂಚ ಒಂಜಿ ಬತ್ತುದು ದೇವೆರ್ನ ಒಂಜಿ ಎಡ್ಡೆ ದರ್ಶನ ಆದ್ ಪೋಂಡು ಪೋಯಿ ನನ ಅಂಚಿಗ್ ಮುಲ್ದುಲೆ ಮುಲ್ಪಲ ದಾಲ ಇಜ್ಜಿ ದಾಲ ಇಂಚನೆ ಪೂರ ಶಾಪ್ ಲೆಕ ಇತ್ತೆ ನನ ತಿಂಡ್ರೆ ಪೂರ ಉಂಡು ದಾಯೆ ಅವು ಪೂರ ತೂಲೆ ಬಚ್ಚಂಗಾಯಿ ಬದ ಪ್ರಸಾದ ಬಚ್ಚಂಗಾಯಿ ಇತ್ತೆ ತೂಲೆ ಇತ್ತೆ ನನ ಅಂಡ್ ನನ ಚೆಂಡಿಗೆ ಎಲ್ಲಂಜಿರ್ದ್ ಬೊಕ ಚೆಂಡು ಆಜಿ ತಾರೀಕುರ್ದು ಬೊಕ ಅಪಗನೆ ಬರ್ಪುನಿ ಸಂತೆ ಪೂರ ಅಪಗನೆ ಬರು ಇತ್ತೆ ನನ ಪೋಯಿ ಪೊಕ್ಕಡೆ ಒಂಜಿ ಸುತ್ತಾಕುದು ಬತ್ತ ಅಲ್ಪ ನನ ಬಸ್ಸ್ ಕು ತೂವೊಡು ಮುಲ್ಪ ಯಬ್ಬ ಬಸ್ಸ್ ಲ ಪೂರ ರಶ್ ಉಂಡು ಜನನೆ ತೋಜುಜಿ ತೂಲೆ ಬೇತೆ ದೊಂಬುಡ್ಲ ಒಂಜಿ ಫುಲ್ ಅಂಚನೆ ಮೂಲು ತೂಲೆ ಬಸ್ಸ್ ಗ್ ಒಂಜಿ ಜನ ಬರ್ತುಂಡು ತೂಲೆ ಯಬ್ಬೊ ಎಂಚಿನ ಒಂಜಿ ತೂವಂದಿಲೆಕ ಪನ್ಪೆರ್ ಬಸ್ಸ್ ನು ಪೂರ ಅಪ್ಪ ಜಪ್ಪೆರ್ಲ ಬುಡೊಂದಿಜ್ಜೆರ್ ಮೂಲು ತೂಲೆ ಪೊಲಲಿದ ಬ್ಯಾನರ್ ಉಂಡು ಏತ್ ಏತ್ ತಾರೀಕುಗ್ ದಾದ ಪೂರ ಉಂಡು ಕಡೆ ಚೆಂಡು ಪ್ರಥಮ ಚೆಂಡು ಪೂರ ಉಂಡು ನಾಟಕಲ ಉಂಡು ಅಂಚನೆ ಕುಸಾಲ್ದ ಗೊಬ್ಬು ತೂಲೆ ಬೀಚ್ ರೋಡ್ ಬಸ್ ಉಲ್ಲ ಕುಲೊಂದು ಲಾಂಗ್ ಸೀಟ್ ಕುಲೊಂದ ಅಂಚ ಪಿದಾಡ್ಡಿ ನಮ್ಮ ಗಾಯ್ಸ್ ಫೈನಲ್ ಬೋ ಬಚ್ಚಿದ ಪೋಂಡು ಈ ದೊಂಬುಗೆ ಯಾಪ ಪೋತೆ ಬೋ ಬಸ್ ಕಾತು ಕಾತೆ ಬೋಟಿಂಡು ದೊಂಬುಗು ಬಚ್ಚಿದಲ ಪೋಂಡು ಅಂಚ ಖುಷಿಲ ಆಂಡ್ ಜಾತ್ರೆಗ್ ಒಂಜಿ ಪೋದು ಅಂಚನೆ ಬುಕದಾದ ಪಂಡ ಎಂಕ್ ಒಂಜಿ ಯೂಟ್ಯೂಬರ್ಡ್ ಫ್ಯಾನ್ಸ್ ತಿಕ್ಕಿಯೆರ್ ನನ್ನ ಫ್ಯಾನ್ಗೆ ಪಂಡ ತೂವೊಂದುಪ್ಪೆರ್ ಎನ್ನ ವೀಡಿಯೋ ಪೂರ ಅಂಚ ಮಸ್ತ್ ಖುಷಿ ಆಂಡ್ ಆರ್ ತಿಕ್ಕುದು ಅರೆಗ್ ಮಸ್ತ್ thanks ಎಂಕಂತು ಪಾತೆರದ ಬತ್ತ ಅಲ್ತಿರ್ದಿಡ್ಡೆ ಮುಟ್ಟ ಎಂಕೊಂಜಿ ಬಾರಿ ಖುಷಿ ಆಂಡ್ ಅರೆಡ ಒಂಜಿ ಪಾತೆರ್ದ್ ಅನ್ನ ಪುದರ್ ಕೃತಿಕಾ ಪಂಡುದು ಪುದರ್ ತಪ್ಪಂಡ ಸಾರಿ ಎಂಕ್ ಅತ್ ಸಾರಿ ತಪ್ಪಂತನ ಅಂಚನೆ ಎಂಕ್ ಬಾರಿ ಖುಷಿ ಆಂಡ್ ಅಂಚ ಆರ್ನ ಅಣ್ಣೆಲ ತೂಪೆರ್ಗೆ ಅರೆಗ್ಲ ಹಾಯ್ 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 ಎಂಕ್ ಮಸ್ತ್ ಖುಷಿ ಆಂಡ್ ನಿಕ್ಲೆ ವೀಡಿಯೋ ಪೂರ ತೂಪೆರ್ ಪಂದ್ ಬೊಕ ಪಾತೆರ್ದಲ ಬಾರಿ ಖುಷಿ ಆಂಡ್ ಅಂಚನೆ ಈ ವ್ಲಾಗ್ ನು ಎಂಡ್ ಮಂತೊಲಿ ನಿಕ್ಲೆಗ್ಲ ಈ ವೀಡಿಯೋ ಇಷ್ಟ ಆಂಡ please subscribe, like, share, bye.